ನೋಂದಣಿ ಕಾರ್ಯಕ್ರಮ ಕ್ಷೇತ್ರದ ಶಾಸಕರ ಇಟಿಕಾತರನ ಪರವಾದ ಆರ್ಪಂಡಿನಿಂದ ಅದನ್ನ ನೇತೃತ್ವಡು ಇಡೀ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರ ನಡ್ಕೊಂಡು ಕಟ್ಟಡ ಕಾರ್ಮಿಕರನ್ನ ಸವಲತ್ತುಗಳೇ ತಿಕ್ಕುಜವು ಆ ಸವಲತ್ತನ್ನು ತೆತ್ತುವರೆ ಕಾರ್ಯಕರ್ತರು ಮಾತೆಲ್ಲ ತುಂಬಂತು ಅವಲವಲು ಮಾಡ್ತೋಗಿಲ್ಲ ಅಂಚನೆ ಇನ್ನು ಯೋಜನಾ ಸೇವಾ ಸಮಿತಿ ಪರ ಸಮಿತಿಯ ಮಹಿಳಾ ಸೇವಾ ಸಮಿತಿ ಯುವ ಬಲಗ ಅಂಚನೆ ವೈದ್ಯನಾಥೇಶ್ವರ ಸೇವೆ ನೆತ್ತ ಜಂಟಿ ಆಶ್ರಯಡು ಇಂಕಲು ಪನ ಬಲಾವಣೆ ನಕಲಿಗೆ ನೋಂದಣಿ ಕಾರ್ಯಕ್ರಮ ಮಾಡ್ತಂದಿಲ್ಲ ಐತಟ್ಟಿಗೆ ಭಾರತೀಯ ವಿಕಾಸ ಟ್ರಸ್ಟ್ ಮಣಿಪಾಲ ಮುಕುಲ್ಲ ಕೈ ಜೋಡಿಸಂದೇರಿ ಮುಕುಲೆ ಮಾತೆರಗ್ಲ ವೈದ್ಯನಾಥೇಶ್ವರಿ ನನಾಥ್ ಆ ಜನಸಾಮಾನ್ಯರನ್ನ ಕೆಲಸ ಮಾಡ್ಕೊಂಡಂತಿನ ಶಕ್ತಿ ಅಕಲೆ ಉರುಪು ಆ ಮನಸ್ಸನ್ನು ಹೊರಟು ನನದುಂಬುಗಳ ಈ ಕ್ಷೇತ್ರದ ದೊಡ್ಡ ಕಾರ್ಯಕ್ರಮ ನಡಪೆರೆ ವೈದ್ಯನಾಥೇಶ್ವರನ ನಿರಂತರ ಎಂಗಳಿಗೆ ಅನುಗ್ರಹ ಉಳ್ಕೊಂಡು ಶ್ರೀ ವೈದ್ಯನಾಥೇಶ್ವರ ನಟ್ಟೊಂದಿಲ್ಲ ಅಂಚನೆ ಈ ಕ್ಷೇತ್ರ ಸಂಬಂಧದ ಕೊಂಡಾಣದ ದೇವರ ಅಂಚೆ ನಟ್ಟೊಂದಿಲ್ಲ ಸ್ವಾಮಿ ಕೊರಗಜ್ಜಟ ನಟ್ಟೊಂದಿಲ್ಲ ನನಾಥ್ ಈ ಕ್ಷೇತ್ರದ ಎಂಕಲ್ನ ವೈದ್ಯನಾಥೇಶ್ವರ ಸೇವಾ ಸಮಿತಿಯ ಭಜನಾ ಮಂದಿರಡು ನನಾಥ್ ಮಂಗಲಕರ ಕಾರ್ಯಕ್ರಮ ಆರೆ ಶ್ರೀ ವೈದ್ಯನಾಥೇಶ್ವರನ ಅಪ್ಪನೆ ಅನುಗ್ರಹ ಉಪ್ಪಡಂದು ನಟ್ಟೊಂದು ಸ್ಮಾರ್ಟ್ ಕಾರ್ಡ್ ಅನ್ನು ಕೊಡ್ಬೇಕು ನಿಕ್ಲೆಡ ಪಂಡ ನಿಕ್ಕಲು ಇತ್ತೆ ಬೀಡಿದಕ್ಲೇನೆ ಯೂನಿಯನ್ ಉಂಡು ನಿಕ್ಲೆಗೆ ಪಾಸ್ಬುಕ್ ಉಂಡು ಐಟು ತಿಕ್ಕು ಐಟು ಬೇತೆ ಬೇತೆ ಫೆಸಿಲಿಟಿ ಉಂಡು ಬಟ್ ಅಸಂಘಟಿತ ಕಟ್ಟಡ ಕಾರ್ಮಿಕರಿಗೆ ಅಕ್ಲೇನ ಒಂಜಿ ಯೂನಿಯನ್ ದುಂಬಿ ಇಜ್ಜಾಂಡ್ ಇತ್ತೆ ಸ್ಟಾರ್ಟ್ ಆತಂಡು ಸೊ ಆ ಯೂನಿಯನ್ ಕಟ್ಟಡ ಕಾರ್ಮಿಕರನ್ನ ರಿಜಿಸ್ಟ್ರೇಷನ್ ಆಂಡ ಅಕ್ಲೆ ಒಂದು ಸ್ಮಾರ್ಟ್ ಕಾರ್ಡ್ ತಿಕ್ಕೊಂಡು ಆ ನಂಬರ್ನ ಪತ್ತೊಂದು ನಿಕ್ಲೆಗೆ ಬೇತೆ ಬೇತೆ ಗೌರ್ಮೆಂಟ್ ಫೆಸಿಲಿಟಿ ತಿಕ್ಕೊಂಡು ಐಟು ಪೆನ್ಷನ್ ಉಂಡು ಈವನ್ ಡೆತ್ ಆಂಡ್ ಇನ್ಶೂರೆನ್ಸ್ ಉಂಡು ಆಕ್ಸಿಡೆಂಟ್ ಆಂಡ್ ಇನ್ಶೂರೆನ್ಸ್ ಉಂಡು ಜೋಕ್ಲಿಗೆ ಮದಿಮೇಲೆ 50,000 ರೂಪೀಸ್ ಕೊಡ್ಪೇರು ಅಂತ್ಯಕ್ರಿಯೆಗಿಂದ 4,000 ರೂಪೀಸ್ ಕೊಡ್ಪೇರು ಜೋಕ್ಲೆ ಸ್ಕಾಲರ್ಶಿಪ್ ಉಂಡು LKG ಟು PG ಮುಟ್ಟ ಮಾಡ್ಕೊಂಡ ಡಾಕ್ಟರ್ MBBS ಕಲ್ಪನಾಡ ಬೇತೆ ಬೇತೆ 30,000 ಪತ್ತದ 50,000 ಮುಟ್ಟ ಇನ್ಶೂರೆನ್ಸ್ ಉಂಡು ಬಟ್ ಐಕ್ ರಿಜಿಸ್ಟ್ರೇಷನ್ ಆವಡು ಬಟ್ ಐಕ್ ಮೆಂಬರ್ಶಿಪ್ ಉಂಡು ಎವ್ರಿ ಇಯರ್ ಐಕ್ ರಿನಿವಲ್ ಮಂತ್ ಕೊಡು ನಮ್ಮ ಒಂಜು ವರ್ಷ ಮಂತದ ಉಂಟುಂಡ ನಿಕ್ಲೆಗೆ ನೆಕ್ಸ್ಟ್ ಇಯರ್ ಫೆಸಿಲಿಟಿ ಬರ್ಪುಜಿ ಐಕ್ ರಿಜಿಸ್ಟ್ರೇಷನ್ ಮಂತದ ಮೆಂಬರ್ಶಿಪ್ ಉಂಡು ಈವನ್ ಐಕ್ ಎವ್ರಿ ಇಯರ್ ರಿನಿವಲ್ ಮಂತ್ ಪೋಡು ಅವು ನಿಕ್ಲೊಂಜಿ ಗಮನ ನಡೆದಿವ್ ನಮ್ಮ ಒಂಜಿ ಸಲ ಮಂತನ ನೆಕ್ಸ್ಟ್ ಇಯರ್ ಫೆಸಿಲಿಟಿ ಬರ್ತದ ಎಂಕ್ ಬತ್ತೀಜಿಂದ ನಿಕ್ಲು ಮನೆ ಕುಲ್ಲರ ಬಲ್ಲಿ ಅವು ನಿಕ್ಲು ಆ ನೇಕ್ ಆಫೀಸ್ ಇರ್ಬೋದು ರಿನಿವಲ್ ಒಂಜಿ ಮನ್ಪೊಡು ಅವು ಒಂಜಿ ನಿಕ್ಲು ಗಮನ ದೀಲೆ ಅವು ಒಂಜಿ ಬಕ್ಕಂದು ಬ್ಯಾಂಕಿಂಗ್ ಇನ್ಶೂರೆನ್ಸ್ ಕಂಡ ನಿಕ್ಲಡೆ ಎರಡ ಮಾತ ಬ್ಯಾಂಕ್ ಹೋಲ್ಡರ್ಸ್ ಇಕಡೆ ಮಾತ್ರ ಬ್ಯಾಂಕ್ ಪಾಸ್ ಪುಸ್ತಕ ತಗೊಂಡು ಅಕ್ಲಿಗೆ ಬ್ಯಾಂಕ್ ದಕ್ಲು ಸೌಲಭ್ಯ ಇನ್ಶೂರೆನ್ಸ್ ಕೊಡ್ಪೇರು ಒಂಜಿ ವರ್ಷಕ್ಕೆ 16 ರೂಪಾಯಿ ಕಟ್ಟಾಪ್ನ ಒಂಜಿ 330 ರೂಪಾಯಿ ಕಟ್ಟಾಪ್ನ ಆ ಬ್ಯಾಂಕ್ ಇನ್ಶೂರೆನ್ಸ್ ಬಗ್ಗೆ ನಮ್ಮ ಶ್ರೀ ಲತೇಶ್ ಉಲ್ಲೇರು ಅಮೂಲ್ಯ ಸಾಕ್ಷರತಾ ಯೋಜನೆ ಸಮಾಲೋಚಕರು ಆ ಇನ್ಶೂರೆನ್ಸ್ ಬಗ್ಗೆ ಆರೋಗ್ಯ ಎಲ್ಲಿ ನಿಕ್ಲೆಗೆ ಮಾಹಿತಿ ಕೊಡ್ಪೇರು ಅದಕ್ಕೆ ಎಂಟು ನಿಕ್ಲೆಗೆ ಅಪ್ಲಿಕೇಶನ್ ಫಿಲ್ ಹಾಕಂತ ಕೊಡ್ತಾರೆ ಗಣ್ಯರೆಗ್ಲ ಒಂದಿಸ ಒಂದು ಅಂಚನೆ ಸೇರಿದ ನಂಚ ಮಾತ ಸಭಿಕರೆಗ್ಲ ನಮಸ್ಕಾರ ನಮ್ಮದೊಂದು ಎಂಕಲ್ನ ಆರ್ಥಿಕ ಸಾಕ್ಷರತಾ ಕೇಂದ್ರ ಅಂತ ಪಂಡ ಸಾಕ್ಷರತೆ ಪಂಡ ಓದರೆ ಬರೆಯರೆ ಗೊತ್ತಿತ್ತು ನಗಲು ಬಂದ್ಪೇರು ಸಾಕ್ಷರರು ಬಂದ್ಪೇರು ಆರ್ಥಿಕ ಸಾಕ್ಷರತೆ ಪಂಡ ಹಣಕಾಸು ಯೋಜನೆ ಬ್ಯಾಂಕ್ ದಾಯ್ತ ಸೌಲಭ್ಯ ಇಪ್ಪುಡು ಅತನ ಸರ್ಕಾರದ ಮುಖಾಂತರ ನಮಕ್ ದಾಯ್ತ ಸೌಲಭ್ಯ ಇಲ್ಲ ಐನ್ ಪುರ ತಿರಿಯೋಣ ಒಕ್ಕ ಐನ್ ತಿರಿಯೋಣ ಮಾತ್ರ ಐನ್ ನಮ್ಮ ಬಳಕೆ ಮಂತದ ನಮ್ಮ ಜೀವನ ಮಟ್ಟನ ವೃದ್ಧಿಗೊಳಿಸೋಣ ಪಂಡ ನಮ್ಮ ಇತ್ತಿ ಲೆಕ್ಕ ನಿಪ್ಪುನತ್ ನನಾತ ಮೇಲ್ಸರಗ್ಬೋದು ಅಂದ್ರೆ ಐದು ಸಲದ ಈ ಆರ್ಥಿಕ ಸಾಕ್ಷರತೆ ನಮ್ಮ ವಿಭಾಗ ಉಂಟು ಇಂದೇನು ಏರ್ ನಡಪಾವೇರ್ ಪಂಡ ಜಿಲ್ಲಾ ವಾರ್ಡು ಲೀಡ್ ಬ್ಯಾಂಕ್ ಅಂತ ಇಪ್ಪು ಪಂಡ ಹೆಚ್ಚು ಬ್ಯಾಂಕ್ ಬ್ರಾಂಚಸ್ ಪಂಡ ಶಾಖೆಗಳು ಇಪ್ಪು ನಡಪವನು ನಮ್ಮ ದಕ್ಷಿಣ ಕನ್ನಡ ಕೆನರಾ ಬ್ಯಾಂಕ್ ಇಪ್ಪು ಮುಕ್ಕಲ್ ದಾಯ್ತ ಅಂಪೇರ ಪಂಡ ಜನಕ್ಲಿಗೆ ಮಾಹಿತಿ ಕೊಡು ಬಂದು RBI ನಿರ್ದೇಶನ ಉಂಟು RBI ಪಂಡ ರಿಸರ್ವ್ ಬ್ಯಾಂಕ್ ಆಫ್ ಇಂಡಿಯಾ ನಮ್ಮ ನೋಟು ಪುರ ಮುದ್ರಣ ಅಂತಿರುತ್ತೆ ಅಕ್ಲ ದಾಯ್ತ ಪಂಡ ಅಕ್ಲ ಪ್ರತಿ ತಾಲೂಕು ಮಟ್ಟದಲ್ಲಿ ನಿಂಚಿನ ಆರ್ಥಿಕ ಸಾಕ್ಷರತಾ ಕೇಂದ್ರ ಅಂತಿದ್ದು ಸರ್ಕಾರದ ಲಭ್ಯ ಇಪ್ಪುನಂಚಿತ್ತ ಬ್ಯಾಂಕ್ ಮುಖಾಂತರ ಇಪ್ಪುನಂಚಿತ್ತ ಯೋಜನೆದ ಬಗ್ಗೆ ಮಾಹಿತಿಯನ್ನು ಜನಸಾಮಾನ್ಯರಿಗೆ ಕೊರಡು ಬಂದು ಇಪ್ಪುನು ಅಂಚ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಅಮೂಲ್ಯ ಕೆನರಾ ಬ್ಯಾಂಕ್ ಸ್ಪಾನ್ಸರ್ಶಿಪ್ ನಡ್ಕೊಂಡು ಐತ ಮುಖಾಂತರ ನಿಕ್ಲೆ ಮಾಹಿತಿ ಕೊರಡ ಕೆಲಸ ಇಂಕಲ್ ಮಂತೊಂದಿಲ್ಲ ಇಂಕಲ್ ಆಫೀಸ್ ಅಂಪನ್ ಕಟ್ಟಡಿ ಇಪ್ಪುನು ಇಂಕಲ್ ಓಲ್ಲೆ ತರ ಸ್ವಲ್ಪ ಬರ್ತದ ಮಾಹಿತಿ ಕೊರಪುನಂಚಿತ್ತ ಉಚಿತವಾದ ಕೊರಪುನಂಚಿತ್ತ ಕೆಲಸ ಆಗ್ಬೋದು ಇಂಕಲ್ನ ಬಗ್ಗೆ ಎಲ್ಲಿ ಪರಿಚಯ ಐತೆ ಮುಖ್ಯವಾದ ಸರ್ಕಾರದ ವಿಮಾ ಸೌಲಭ್ಯ ಉಂಟು ಇನ್ಶೂರೆನ್ಸ್ ದುಂಬುಪುರ ಇನ್ಶೂರೆನ್ಸ್ ಏರಿಗೆ ಕೇಂದ್ರ ಅವು ಶ್ರೀಮಂತರಿಗೆ ಮಾತ್ರ ಮಲ್ಲ ಜನಕ್ಲಿಗೆ ಮಾತ್ರ ಪಾಪದಕ್ಲಿಗೆ ಇರಲ್ಲ ಇನ್ಶೂರೆನ್ಸ್ ಮನ್ಪಾರಿ ನಮ್ಮಲ್ಲಿ ತಪ್ಪು ಕಲ್ಪನೆ ಇರ್ತದೆ ಇತ್ತ ಸರ್ಕಾರದ ಐತ ಪಂಡ ಜನಸಾಮಾನ್ಯರಿಗೆಲ್ಲ ವಿಮಾ ಸೌಲಭ್ಯ ತಿಕ್ಕೊಡು ಬಂದ್ಪನ ಎಕ್ಸಲ ಅದು ಕನಿಷ್ಠದ ರಟ್ಟು ಎಲ್ಲಿ ಅಮೌಂಟ್ ಇಡ್ದಾತ್ರ ದೈತ ಪಂಡ ಜನಕ್ಲೆ ವಿಮೆ ತಿಕ್ಕೊಡು ಬಂದು ಒಂದು ಯೋಜನೆ ಜಾರಿಗೆ ಹೋದತ್ತು ನಿಕ್ಲೆ ಗೊತ್ತಿಪ್ಪು ಪ್ರಧಾನಮಂತ್ರಿ ಸುರಕ್ಷಾ ಬಿಮಾ ಯೋಜನೆ 16 ರೂಪಾಯಿ ಇನ್ಶೂರೆನ್ಸ್ ಅಂತ ಪನ್ಪೇರು
ಇಂದೆನಿ ಏರ್ ಅಕೌಂಟ್ ಅತನ ವಿಮೆಗೆ ಸೇರೋಲಿ ಪಂಡ ಏರ್ ಬ್ಯಾಂಕ್ ಅತನ ಪೋಸ್ಟ್ ಆಫೀಸ್ ಅಕೌಂಟ್ ಉಂಡ ನಿಕ್ಲ SD ಅಕೌಂಟ್ ಉಂಡ ಅಕ್ಕಲು ಸೇರೋಲಿ ಒಟ್ಟಿಗೆ ಐಕ್ ಪ್ರಾಯದಲ್ಲೊಂದುಂಡು ನಿರ್ಬಂಧ ಉಂಟು ಕೆಲವು 18 ವರ್ಷದ 7 ವರ್ಷದ ಉಲಾಯ್ದಕ್ಲೆ ಮಾತ್ರ ಈ 16 ರೂಪಾಯಿ ಇನ್ಶೂರೆನ್ಸ್ಗೆ ಸೇರೋನು 16 ರೂಪಾಯಿ ಇನ್ಶೂರೆನ್ಸ್ಗೆ ಸೇರೋಂಡ ದಾಯ್ತ ಲಾಭಕ್ಕೆ ಉಂಡ ನಮ್ಮ ಹೊರ ವಿಮೆಗೆ ಸೇರೋಂಡ ನಮಕ್ 2 ಲಕ್ಷ ರೂಪಾಯಿದ ಅಪಘಾತ ವಿಮೆ ಕವರ್ ಆಗ್ತದೆ ಒಲಾಂಡ ಆಕಸ್ಮಿಕ ದುರ್ಘಟನೆ ಸಾವನ್ನಪ್ಪೇರ್ನ ಆ ವಿಮೆ ಮಂತನಾಗಿ 16 ರೂಪಾಯಿದಾಗ್ಲೆ ಅಕ್ಕನ ಕುಟುಂಬಕ್ಕೆ ಅದನ್ನ ನಾಮಿನಿಯಿಂದ ನಮ್ಮ ಬ್ಯಾಂಕ್ ಅಕೌಂಟ್ ನಾಮಿನಿಯಿಂದ ಮಂತತೆ ಅಕ್ಕಲಿಗೆ 2 ಲಕ್ಷ ರೂಪಾಯಿ ಬರ್ತದೆ ತಿಂಗಳಿಗೆ 1 ರೂಪಾಯಿ ಖರ್ಚು ಬರ್ತಿಲ್ಲ ವರ್ಷಕ್ಕೆ 16 ರೂಪಾಯಿ ಕಟ್ಟணும் ನಮಕ್ 2 ಲಕ್ಷ ರೂಪಾಯಿ ನಮಕ್ ವಿಮಾ ಪರಿಹಾರ ತಿಕ್ಕೋಣ ಅಂಚ ದಯದಿದ್ದು ಏರು 18 ವರ್ಷದ ಮಿತ್ತದಕ್ಲುಲ್ಲಾರ 7 ವರ್ಷದ ಉಲಾಯ್ದಕ್ಲುಲ್ಲಾರ ದಯದಿದ್ದು ಈ 16 ರೂಪಾಯಿ ಇನ್ಶೂರೆನ್ಸ್ ಯೋಜನೆದ ಲಾಭ ಅಂತ ತಂದ್ರು ನಿಖಲ್ ಹೊರ ಮಂತಂಡ ಪ್ರತಿ ವರ್ಷದ ನಿಖಲ್ ಇನ್ಶೂರೆನ್ಸ್ ಮಂತಾರ ಕೊಡೊಂದು ಇಜ್ಜಿ ಅವದೈತ ಪಂಡ ನಿಖಲ್ನ ಅಕೌಂಟ್ ಉಂಟು ನಿಖಲ್ನ ಖಾತೆ ಮಿನಿಮಮ್ ಬ್ಯಾಲೆನ್ಸ್ ಇತ್ತಂದ್ರೆ ಆಟೋ ರಿನ್ಯೂವಲ್ ಆಗೋ ಒಂದು ಇಪ್ಪು ಪ್ರತಿ ವರ್ಷದ ಆಟೋ ರಿನ್ಯೂವಲ್ ಒಂದು ಇಪ್ಪು ಇದು ಇನ್ಶೂರೆನ್ಸ್ ಮೊತ್ತ ಕಮ್ಮಿ ಉಂಟು 16 ರೂಪಾಯಿ ಏನು 2-3 ಬ್ಯಾಂಕ್ ಮಂಪೆ ಬಂಡ ವ್ಯರ್ಥ ಓಲಾಣ ಒಂಜಿ ಕೋಡ್ ಪೋಸ್ಟ್ ಆಫೀಸರ್ ಬ್ಯಾಂಕ್ ಓಲಾಣ ಒಂಜಿ ಕೋಡ್ ಅಕೌಂಟ್ ನಿಖಲ್ ಮಂತ್ ಇತ್ತಾರ ಐಟು ಒಂಜಿ ಕಡಿತಾಣ ನಿಖಲಿ ಕ್ಲೈಮ್ ಆಫ್ ಮಾಡ್ತಾವೆ ಅಂಚಾದ್ರೆ ಈ ವಿಮೆದ ನಿಖಲ್ ಲಾಭನ ದೇದನು 16 ರೂಪಾಯಿದ ಪ್ರಧಾನಮಂತ್ರಿ ಸುರಕ್ಷಾ ಬಿಮಾ ಯೋಜನೆ ಇನ್ನೊಂದು 2 ಬ್ಯಾಂಕ್ದ ಫಾರ್ಮ್ ನಿಖಲ್ ಪತಾರ್ತದ ಅಂತಲೇ ಏರ್ನ ಆತ್ತಿ ನಿಖಲ್ ದೈತ ಬಣ್ಣ 3 ಫಿಲ್ಮ್ ಅಂತ ನಿಖಲ್ನ ಬ್ರಾಂಚ್ ಇರ್ಬೋದು ಕೊರಿಯರ್ ನಾಡು ಅಂಚ 16 ರೂಪಾಯಿ ಇನ್ಶೂರೆನ್ಸ್ ನನಗೆ 330 ರೂಪಾಯಿದ ಇನ್ಶೂರೆನ್ಸ್ ಉಂಟು ಜೀವ ವಿಮೆ ಪ್ರಧಾನಮಂತ್ರಿ ಜೀವನ್ ಜ್ಯೋತಿ ಬಿಮಾ ಯೋಜನೆ ಅಂತ ಅನ್ಪೇರು ನೆಟ್ಟದಾಯ್ತ ಲಾಭ ಪಂಡ 2 ಲಕ್ಷ ರೂಪಾಯಿ ನಮ್ಮ ಜೀವ ಹಾನಿಯಣ್ಣ ನಮಗೆ ತಿಕ್ಕೊಂಡು ಅನ್ಸಿತ್ತು ನೆಕ್ ಏರ್ ಸೇರೋನಲಿಕ್ಕೆಂಡ 18 ವರ್ಷದ ಮಿತ್ತದಾಗ್ತದೆ 5 ವರ್ಷದ ಉಲಾಯ್ದಕ್ಕೆ ಮಾತ್ರ ಸೇರ್ಕೊಂಡ್ರೆ ಅವಕಾಶ ಇಪ್ಪು 5 ವರ್ಷದ ಉಲಾಯ್ದಕ್ಕೆ ನೆಟ್ಲಂಚನೆ ನಿಖಲು ಹೊರ ಸೇರೋಣ ಪ್ರತಿ ವರ್ಷ ಕೂಡ ರಿನ್ಯೂವಲ್ ಆಗೋದಿప్పుడు ನಿಖಲು 5 ವರ್ಷದ ಉಲಾಯಿ ಸೇರ್ತಿತ್ತಾರಲ್ಲ 55 ವರ್ಷ ಮಟ್ಟ ಈ ಯೋಜನೆ ಮುಂದುವರೆಯರ ಅವಕಾಶ ಉಂಟು 51 ವರ್ಷ ಹಣ ನಿತ್ಯ ಸೇರುವೆ ಪಂಡ ಈ ಯೋಜನೆ ಸೇರ್ಕೊಂಡ್ರೆ ಅವಕಾಶ ಇಪ್ಪುದು 5 ವರ್ಷದಲ್ಲಿ ಸೇರಿ ಅಂದ್ರೆ 55 ವರ್ಷ ಮಟ್ಟ ಕಂಟಿನ್ಯೂ ಆದ್ರೆ ನೆಟ್ಟಲ 2 ಲಕ್ಷ ರೂಪಾಯಿ ಜೀವ ಹಾನಿ ಅಂಡ ತಿಕ್ಕೊಂಡು ಅನ್ಸಿತ್ತು ನಾವು ಇತ್ತೆ ಅಪಘಾತ ಪಂಡ ನಿಕ್ಲೆ ಗೊತ್ತಿಪ್ಪ ಅಪಘಾತ ಇನ್ಶೂರೆನ್ಸ್ ಪಂಡ ನಮಕ್ ರಸ್ತೆ ಅಪಘಾತ ದಿಪ್ಪು ವಿದ್ಯುತ್ ಶಾಖ ದಿಪ್ಪು ಅಥವಾ ತಿಳಿಲಾಕ ಸೈಪುನ ಅಂಚಿತ ಪ್ರಾಬ್ಲಮ್ ಉಚ್ಚು ಚುಚ್ಚಿ ಸೈಪುನ ಅಂಚಿತ ಪುರ ತಿಕ್ಕೊಂಡು ಅನ್ಸಿತ್ತು ನಾವು ನೆಟ್ಟು ಸಾಮಾನ್ಯ ಸಾವಿಗೆ ಪುಜಿತೆ ಕೋವಿಡ್ ಬರ್ತದ್ರೆ ಕೊರೋನಾ ಬರ್ತದೆ ಅಂಚಿತ ಸಂದರ್ಭದಲ್ಲಿ 16 ರೂಪಾಯಿ ಹಾಕುಜಿ 338 ನಮಕ್ ಅವಕಾಶ ಇಪ್ಪುಂಡು ಪ್ರಧಾನಮಂತ್ರಿ ಜೀವನ್ ಜ್ಯೋತಿ ಬಿಮಾ ಯೋಜನೆ ಉದಾಹರಣೆಗೆ ಅಪಘಾತ ಅಂಡೆ ಆಕ್ಸಿಡೆಂಟ್ ಅಂಡೆ ಎಂಡ ರಡ್ಡು ಇನ್ಶೂರೆನ್ಸ್ ಇರ್ತನ ರಡ್ಡು ಇನ್ಶೂರೆನ್ಸ್ 2 ಲಕ್ಷ 4 ಲಕ್ಷ ರೂಪಾಯಿ ತಿಕ್ಕೊಂಡು ಉದಾಹರಣೆಗೆ ರಸ್ತೆ ಅಪಘಾತ ತೀರ್ಭಯ ಇನ್ಶೂರೆನ್ಸ್ ಬರ್ತದೆ ಅಪ್ಪನ 16 ರೂಪಾಯಿ ಇನ್ಶೂರೆನ್ಸ್ ಉಂಟು 330 ಇನ್ಶೂರೆನ್ಸ್ ಉಂಟು 4 ಲಕ್ಷ ರೂಪಾಯಿ ಎನ್ನ ಕುಟುಂಬದ ಸದಸ್ಯರಿಗೆ ನಾಮಿನಿಗೆ ತಿಕ್ಕೊಂಡು ಇದು ದಾಯ್ತ ಪಂಡ ಒಂಜಿ ಭದ್ರತೆ ಕೊರ್ಪುಂಡು ಇನ್ಶೂರೆನ್ಸ್ ಭವಿಷ್ಯದ ಹೆಂಚೆ ಇಪ್ಪುಂಡು ಪಂಡ್ರೆ ಜೀನಿತ್ತಿನ ದಿನದ ಲೆಕ್ಕನೆಲ್ಲ ಇಪ್ಪುಂಡು ನಮಕ್ ಇಂಚಿತ್ ಮಂಜಿ ವಿಮೇಲ್ ಮಂತನ ನಮ್ಮ ಕುಟುಂಬ ಇತ್ತೆ ಯಾನೆ ಬೆನೊಂದಿಲ್ಲ ಎನ್ನ ಆದಾಯ ಇದು ನಡತೊಂದಿತ್ತದ ಎನ್ನ ಜೀವಾನಿಯನ್ನು ಎಲ್ಲೆ ಮಟ್ಟದ ಸಹಾಯ ಕಾಪೊಂದಿಲ್ಲ ಅದು ಐಕೆ ಸಲಾದ ಭದ್ರತೆಗೆ ಸಲಾದ ಈ ವಿಮೆಯನ್ನು ನಮ್ಮ ಮಂತೊಂಡ ಹೆಡ್ಡೆ ಇಂದುಲ ಸರ್ಕಾರದ ವತಿಯಿಂದ ಇಪ್ಪುನ ಅಂಚಿತ್ತು ನಾವು ಖಾಸಗಿ ಕಂಪನಿ ದಾಂಡ ನಮಕ್ ಈ 2 ಲಕ್ಷ 4 ಲಕ್ಷದ ಇನ್ಶೂರೆನ್ಸ್ ಮಾಡ್ಕೊಂಡು ಆಯ್ತಾ ಪ್ರೀಮಿಯಂ ಮೊತ್ತ ನಮಕ್ ಮಸ್ತ್ ಜಾಸ್ತಿ ಇಪ್ಪು ಐಕೆ ಸಲಾದ ಈ ಯೋಜನೆದ ಲಾಭ ದೇತವು 16 ರೂಪಾಯಿದ ಪ್ರಧಾನಮಂತ್ರಿ ಸುರಕ್ಷಾ ಬಿಮಾ ಯೋಜನೆ ಅಲ್ಲ 330 ರೂಪಾಯಿದ ಪ್ರಧಾನಮಂತ್ರಿ ಜೀವನ್ ಜ್ಯೋತಿ ಬಿಮಾ ಯೋಜನೆ ನೆತ್ತ ಕ್ಲೈಮ್ದ ಬಗ್ಗೆ ಎಲ್ಲ ತೆರಿಯ ನೋಡಿ ನಾವು ದಯಪಂಡ ಈ ಇನ್ಶೂರೆನ್ಸ್ ಮನ್ಪಾದಿಪ್ಪ ಏತ ಜನಕ್ಕೆ ಮಂತಿಪ್ಪರು ಕ್ಲೈಮ್ ದಾನಗ ವಿಷಯ ಗೊತ್ತಿಪ್ಪು ಈ ಕ್ಲೈಮ್ ಆಡೋದಿದ್ರೆ ಇನ್ಶೂರೆನ್ಸ್ ವ್ಯಕ್ತಿ ಮರಣಪಟ್ಟದ್ದು ಅದನ್ನ ತೀರ್ಪೋಯಿನ 1 ತಿಂಗಳದಲ್ಲೇ ಬ್ಯಾಂಕ್ ಸಂಬಂಧಪಟ್ಟ ಬ್ಯಾಂಕ್ ಮಾಹಿತಿ ತೆರಿಪೋಡು ಉದಾಹರಣೆಗೆ ಏನು ಇನ್ಶೂರೆನ್ಸ್ ಬಂತದೆ ಹೆಂಗೆ ರೈತನ ರಸ್ತೆ ಅಪಘಾತ ಅಂಡ್ ಎನ್ನ ಇಲ್ಲದಾಕ್ಲು ದುಃಖಡಿಪ್ಪರು ದೈತ ಮಂಡ ಅಕ್ಲಿಗೆ ಈ ಇನ್ಶೂರೆನ್ಸ್ ನ ಪ್ರತಾರಕ್ಕೆ ಹೋಗ್ಬೋದು ಎಲ್ಲಿ ಅಮೌಂಟ್ ಕಟ್ಟದಿಪ್ಪು ಅಪ್ಪನಾಗ ನಾಮ ದೈತ ಮಂಡ ಈ ಇನ್ಶೂರೆನ್ಸ್ ತೆರಿನಕ್ಲು ನೆರೆಕರೆ ಇಲ್ಲದಾಕ್ಲ ಅದನ್ನ ಸಂಬಂಧಿಕರ ಅಥವಾ ಸ್ನೇಹಿತರಾದ ಆ ಇಲ್ಲಡೆ ಒಂದು 2-3 ದಿನದ ಬೊಕ್ಕ ಹೋದು ಅವ್ರನ್ನ ಬ್ಯಾಂಕ್ ಪುಸ್ತಕದ ಎಂಟ್ರಿನ ತೂಲೆ ಐಟ್ ವಿಮೆ ಕಡಿತ ಆತನ ಅಂತೂ ಒಂದು ತೆರೆಯೋನ್ಲೆ ಬರೋದು ಅವ ಆದಿ ಕೂಡಲೇ ನಾಮಿನಿಯರು ಅಕ್ಲು ಬ್ಯಾಂಕ್ ಬ್ರಾಂಚ್ಗೆ ಹೋದು ಇಂಚಿಂತ ವ್ಯಕ್ತಿ ನಿಕ್ಲ ಗ್ರಾಹಕ ತೀರ್ಪೋತಾರೆ ಅಕ್ಲಿಗೆ ವಿಮೆ ಕ್ಲೈಮ್ ಮಾಡ್ಕೊಡಂಡ ದಾಯಿತಪುರ ದಾಖಲೆ ಕೊಡೋದು ಕೇಂದ್ರ ಬ್ರಾಂಚ್ ಅಥವಾ ನಿಕ್ಲ ಶಾಖೆಡ್ ಚೆಕ್ ಲಿಸ್ಟ್ ಅನ್ನು ಕೊಡ್ಪೇರು ಬಹುಪುರ ದಾಖಲೆ ಸಲ್ಲಿಕೆ ಮಾಡ್ಕೊಡೋದು ಉದಾಹರಣೆಗೆ ಇತ್ತೆ ರಸ್ತೆ ಅಪಘಾತ ಆದಿತ್ತಲ್ಲ ಒಂಜಿ ಡೆತ್ ಸರ್ಟಿಫಿಕೇಟ್ ಇಪ್ಪುಂಡು ಮರಣ ಪತ್ರ ತಿಕ್ಕೊಂಡು ಐತೊಟ್ಟಿಗೆ FIR ಆದಿಪ್ಪುಂಡು ಪಂಚನಾಮೆ ಅಥವಾ ಪನ್ಪೆರೈಕ್ ಅವು ಬೋಡಿಪ್ಪುಂಡು ಬೊಕ್ಕ ಪೋಸ್ಟ್ ಮಾರ್ಟಮ್ ರಿಪೋರ್ಟ್ ಬೋಡು ಬೊಕ್ಕ ಮೃತ ವ್ಯಕ್ತಿನ ಖಾತೆ ಪುಸ್ತಕದ ಫ್ರಂಟ್ ಪೇಜ್ದ ಜೆರಾಕ್ಸ್ ಬೊಕ್ಕ ಏಪ ವಿಮೆ ಕಟ್ಟಾತನ ನಿಕ್ಲೆ ಇನ್ಶೂರೆನ್ಸ್ ಮಂತ ನಿಕ್ಲೆ ಬಾಂಡ್ ತಿಕ್ಕುಜಿ ನಿಕ್ಲೆ ಪ್ರೂಫ್ ಅವಕೆಂಡ ನಿಕ್ಲ ಪಾಸ್ಬುಕ್ ಎಂಟ್ರಿ ಆದಿಪ್ಪುಂಡತೆ ಅವೇ ಪ್ರೂಫ್ ಆದಿಪ್ಪು ನಾವು ಐತ ಕಾಪಿಂಗ್ ಕೊಡೋದು ಅವು ಕೊಡ್ತು ಬೊಕ್ಕ ನಾಮಿನಿ ಡೀಟೇಲ್ ನಾಮಿನಿ ಏರಿಪ್ಪೇರು ಅಕ್ಕನ ಖಾತೆ ಪುಸ್ತಕದ ಜೆರಾಕ್ಸ್ ಬೊಕ್ಕ ಅಕ್ಕನ KYC ಪಂಡ ಆಧಾರ್ ಆದಿಪ್ಪು ಫೋಟೋ ಆದಿಪ್ಪು ಕೊರ್ಲ
ಆ ದಾಖಲೆನ 7 ದಿನ ತೊಲೆ ಬ್ಯಾಂಕ್ ಪೂರ ವೆರಿಫೈ ಮಾಡ್ತದೆ ಹಿಂಗೆ ಪೂರ ಚೆಕ್ ಮಾಡ್ತದೆ ಇನ್ಶೂರೆನ್ಸ್ ಕಂಪನಿ ಕಳಕೊಂಡು ಸಂಬಂಧಪಟ್ಟ ಇನ್ಶೂರೆನ್ಸ್ ಅವ್ ಬ್ಯಾಂಕ್ ದಾಖಲೆ ಮಂತಿಪ್ಪೇರು ಆ ಇನ್ಶೂರೆನ್ಸ್ ಕಂಪನಿ 7 ದಿನ ತೊಲೆ ಇದಾಯ್ತ ಪಂಡ ನಾಮಿನಿ ಅಕೌಂಟ್ ಜಮಾ ಮಾಡ್ತದೆ ಅಂಚಾದ ಮುಖ್ಯವಾದ 1 ತಿಂಗಳು ಅಪಘಾತ ಆದ ಅಥವಾ ಮೃತಪಟ್ಟನ 1 ತಿಂಗಳದಲ್ಲೇ ಬ್ಯಾಂಕ್ಗೆ ಮಾಹಿತಿ ತೆರಿಪಾದ ನಮ್ಮ ಕೊರಿಯಾ ಅಂದಿತ್ತದ ಬ್ಯಾಂಕ್ ದಾಖಲೆ 7 ದಿನ ತೆತ್ತವೇರು ಬೊಕ್ಕೊಂಜಿ 7 ದಿನ ತೊಲೆ ಅಂತೂ ಇಂತೂ 1 ತಿಂಗಳದಲ್ಲೇ ಸೆಟ್ಲ್ಮೆಂಟ್ ಆಪ ಅಂಚಾದ ಈ ವಿಮೆ ನಮ್ಮ ಮನ್ಪವನ ಎತ್ತ ಬಗ್ಗೆ ತೆರಿಯೋನಲ್ಲ ಅತ್ತ ಗೊತ್ತುಂಡು ನಮಕತ್ತನಲ್ಲ ಏರಾಳ ತೊಂದರೆ ಇತ್ತೇನ ಆಗ್ಲೇ ಜಸ್ಟ್ ಈ ವಿಮೆದ ಬಗ್ಗೆ ಕ್ಲೈಮ್ದ ಬಗ್ಗೆ ಪಂಡ ನಮ್ಮ ಉಪಕಾರ ಅಂತಿಲ್ಲ ಕಾಪ ಅಂಚಾದ ಧೈರ್ಯ ಈ ವಿಮಾ ಸೌಲಭ್ಯದ ಲಾಭ ಅಂತ ಎತ್ತೊಳ್ಳೆ ನೆತ್ತ ಬಗ್ಗೆ ಅದರ ಸಂಶಯ ಇತ್ತನ ಕೇನು ಪದ್ರಾಡ್ಬೇಕು ಮುನ್ನೂತ ಪಿತ್ತ ಪಾತೆರಿ ಇದರ ಸಂಶಯ ಇತ್ತನ ನಿಮಗೆ ಕೇನು ಒಂದು ವ್ಯಕ್ತಿ 16 ರೂಪಾಯಿ ಮುನ್ನೂತ ಮುಪ್ಪಲ ಮನ್ಪ ಆಗ್ಲೇ ಏಜ್ 50 ವರ್ಷ ಇರ್ತದ ಈಗ 16 ರೂಪಾಯಿ ಕಾಂಡ 15 ವರ್ಷದ ಮಿತ್ತಿ 7 ವರ್ಷದ ಉಲೈ ದಾಖಲೆ ಮುಟ್ಟ ಅವಕಾಶ ಮುನ್ನೂತ 5 ವರ್ಷದ ಉಲೈ 5 ವರ್ಷದ ಉಲೈ ಸೇರಿದಿತ್ತಾರ 55 ವರ್ಷ ಮುಟ್ಟ ಮಿತ್ತಿ 18 years above 50 years ದಾಖಲೆಗೆ 12 3 ರಡ್ಲ ಆಪರೇಷನ್ ದಾಖಲೆ ಇಂಕ್ ಬರೆದು ಕೊರ್ಪ ನಿಕ್ಕಲು ಇಲ್ಲಾಡಿ ಏರ ಇತ್ತನೆಲ್ಲ ಕಡರ್ ಕೊರ್ಲಿ ಇಂಕ್ಲ ಇತ್ತಿನ ಐಟೆಂಟ್ ಬರೆದು ಕೊರ್ಪ ಬಟ್ ನೀನು ಮುಲ್ಪ ಕಾಸು ಕಟ್ಟರಿಜ್ಜಿ ಅಪ್ಲಿಕೇಶನ್ ಕೊಡೇನ ಬ್ಯಾಂಕ್ ಕೊರ್ಲೆ ಅಲ್ಪನೇ ನಿಕ್ಲ ಅಕೌಂಟ್ 16,330 ಕಟ್ಟಾಪ ಆಂಡ ಅಕೌಂಟ್ ದುಡ್ಡು ಕೊಡು ಅದೇ ಸೊ ಟ್ರಾನ್ಸಾಕ್ಷನ್ ಮಂತೊಂದು ಪ್ಲೇ ನಿಕ್ಲ ಕಾಸು ಇತ್ತನ ಪಾಡ್ದಾಂಡಲ ದೆತ್ತೊಂದಿತ್ತನ ಕಟ್ಟಾವನ್ ಬೇಕು ಅಕೌಂಟ್ ಬುಕ್ಕ ಇಂಕ್ 1,000 ಬೋರ್ಡ್ ಇತ್ತನ ಮಾಸಿಕವಾದ 42 ರೂಪಾಯಿ ಪಾವತಿ ಮಂತೊಂದು ಕೊಡೆ ಅಟಲ್ ಪಿಂಚಣಿ ಖಾತೆ ಬಟ್ ಅವೇ ನಿಕ್ಲ ಅಕೌಂಟ್ ಬ್ಯಾಲೆನ್ಸ್ ಇತ್ತನ ಕಟ್ಟಾದು ಹೋಗೊಂದಿಪ್ಪು ಬೊಕ್ಕೊಂಜಿ ಇದೈತ ಪಂಡ ಹಿಂಗೆ 5,000 ಬೋರ್ಡು ಹಿಂಗೆ 10 ವರ್ಷನಾಗ 5,000 ಬೋರ್ಡ್ ಇತ್ತನ ಎನ್ನ ವರ್ಷ 15 ಮಾದ ಇತ್ತನ ಏನು ಪ್ರತಿ ತಿಂಗಳು 230 ರೂಪಾಯಿ ಪಾವತಿ ಮಂತೊಂದು ಕೊಡು ಅಟಲ್ ಪಿಂಚಣಿ ಖಾತೆ ಭವಿಷ್ಯದ 10 ವರ್ಷ ಆದ ಬುಕ್ಕ ಪಿಂಚಣಿ ಬರದೆ ಪ್ರಾರಂಭ ಅವೇ 4 ವರ್ಷ ಹೆಂಗೆ ಸೇರೋಣ್ರೆ ಕೊನೆಯ ಅವಕಾಶ ಈ ಯೋಜನೆಗೆ ಹೆಂಗದೈತ ಪಂಡ 1,000 ಕಾಂಡ 230 ರೂಪಾಯಿ 5,000 ಕಾಂಡ 1,430 ರೂಪಾಯಿ ನೆತ್ತ ಕೋಷ್ಟಕ ಪ್ರತಿ ಬ್ಯಾಂಕ್ ಬೊಕ್ಕ ಪೋಸ್ಟ್ ಆಫೀಸ್ ರಿಪೀಟ್ 12 ಚೂರು ವ್ಯತ್ಯಾಸ ಆಗಿತ್ತು ಪ್ರತಿ ಬ್ಯಾಂಕ್ ಬೊಕ್ಕ ಪೋಸ್ಟ್ ಆಫೀಸ್ ರಿಪೀಟ್ ಈ ಯೋಜನೆದ ಲಾಭ ಎಲ್ಲ ನೀವು ಗೊತ್ತಿತ್ತಲ್ಲ ನೆಕ್ಕು APL BPL ವ್ಯತ್ಯಾಸ ಹೆಚ್ಚು ಏರ್ಪೋರ್ಟ್ ಅನ್ನ ಈ ಅಟಲ್ ಪಿಂಚಣಿ ಖಾತೆಗೆ ಸೇರಿದ್ರೆ ನೆತ್ತ ಲಾಭ ದಿತ್ತಲ್ಲ ಮುಖ್ಯವಾದ ಕಟ್ಟಡ ಕಾರ್ಮಿಕರು ಬರ್ತಿದ್ದಾರೆ ನಿಕ್ಲೆಗೊಂದೇ ವಿಶೇಷವಾದ ಪಿಂಚಣಿ ಯೋಜನೆ ಉಂಟು ಶ್ರಮಯೋಗಿ ಮಾನದಂಡ ಒಂದುದಾಯ್ತ ಪಂಡ 10 ವರ್ಷದ ಬೊಕ್ಕ ಎಂಕ್ 3,000 ಪಿಂಚಣಿ ಬರ್ಪುನ ಚಿತ್ತ ಯೋಜನೆ ನೆಟ್ ಆಯ್ಕೆ ಹೋಗ್ಲೇಕು ನೆತ್ತ ಮಾತ್ರ ನೋಂದಾವಣಿ ಮನ್ಪುರ ಪಂಡ CSC ಬೋರ್ಡ್ ಡಿಜಿಟಲ್ ಸೇವಾ ಕೇಂದ್ರ ಅದನ್ನು ಸೈಬರ್ ಇರುತ್ತೆ ಅಲ್ಪಬಹುದು ನೋಂದಾವಣಿ ಮನ್ಪುಡು ನೋಂದಾವಣಿ ಮನ್ಪರದ ಆಯ್ತು ದಾಖಲೆ ಬೋರ್ಡ್ ಪಂಡ ನಿಕ್ಲ 15 ವರ್ಷದ ಮಿಂತು 4 ವರ್ಷದ ಉಲೈ ದಾಖಲೆ ಆಗಿತ್ತದ ಆಧಾರ್ ಫೋಟೋ ಬೊಕ್ಕ ನಿಕ್ಲ ಬ್ಯಾಂಕ್ ಪಾಸ್ಬುಕ್ ಜೆರಾಕ್ಸ್ ಪತ್ತೊಂದು ನಾಮಿನಿ ಡೀಟೇಲ್ಸ್ ಕೊಟ್ಟು ಪ್ರಾರಂಭಿಕ ಕಂತೊಂದು ಅಲ್ಪ ಪಾವತಿ ಮಂತ್ರಿ CSC ಬೊಕ್ಕದ ಕಂತು ಪೂರ ನೇರವಾದ ನಿಕ್ಲ ಹೋಗಿ ಬ್ಯಾಂಕ್ ಡೀಟೇಲ್ಸ್ ಕೊಡ್ತಾರೆ ಅಲ್ಲಿ ಪಡೆದು ಕಡಿತ ಅದು ಹೋಗಿತ್ತು ಮೂಲಂಚನೆ ನಿಕ್ಲ ಏತ್ ಪ್ರೀಮಿಯಂ ಪಾಡುವರು ಆತೆ ಪ್ರೀಮಿಯಂ ಸರ್ಕಾರ ನಿಕ್ಲ ಖಾತೆಗೆ ಶ್ರಮಯೋಗಿ ಮಾನದಂಡ ಪಾಡೋದಿತ್ತು ಉದಾಹರಣೆಗೆ 15 ವರ್ಷ ಎಂಕ್ 3,000 10 ವರ್ಷದ ಬೊಕ್ಕ ಬರೋದಿತ್ತು 42 ರೂಪಾಯಿ ಪ್ರತಿ ತಿಂಗಳು 45 ರೂಪಾಯಿ ಪ್ರತಿ ತಿಂಗಳು ಪಾವತಿ ಮಾಡ್ಕೊಡು ಅವೆ ಎಂಕ್ 4 ವರ್ಷ 3,000 ಬರೋದಿತ್ತು ಪ್ರತಿ ತಿಂಗಳು 200 ರೂಪಾಯಿ ಪಾವತಿ ಮಾಡ್ಕೊಂಡು ಇಟ್ಕೊಡು ನೆರೆದು ಬೊಕ್ಕ ಇಂಕ ಪಿಂಚಣಿ ಬರದೆ ಅವಕಾಶ ಉಂಟು ನೆಟ್ಲ ಸಂಶಯ ಇಪ್ಪುಂಡು ಕೆಲ ದಕ್ಲೆಗೆ ಏನು ಪಿಂಚಣಿ ಮಂತಿಪ್ಪೆ ಏನು 10 ವರ್ಷ ದುಂಬೆ ತೀರ್ಪೋಯನ ಮಿನಿ ಎನ್ನ ಕಾಸು ಬ್ಯಾಂಕ್ ದಕ್ಲೆ ಹೋಗ್ಬಿಡ ಸರ್ಕಾರಕ್ಕೆ ಹೋಗ್ಬಿಡ ಅಂತ ಇಜ್ಜಿ ನಮ್ಮ ನಾಮಿನಿ ಡೀಟೇಲ್ ಕೊಡ್ತಿಪ್ಪ ನಾಮ ನಿರ್ದೇಶನ ಮಂತಿಪ್ಪ ಒಂದು ವೇಳೆ ನಮಕ್ಕೆ ಹೆಚ್ಚು ಕಮ್ಮಿ ಅಲ್ಲ ಆಯ್ತಾ ಪೂರ್ತಿ ಅಮೌಂಟ್ ನಾಮಿನಿಗೆ ಹೋಗ್ಬೋದು ಅಂಚಾದ್ರೆ ಈ ಯೋಜನೆದ ಲಾಭ ಎಲ್ಲ ತೆತ್ತದ ನೆಟ್ಟಿತ್ತೆ ಅಟಲ್ ಪಿಂಚಣಿ ರಂಡ ನಿಗಲ್ ಕಟ್ಟ ಕಂಚಿನ ಕಾಸು ಇತ್ತೆ 1,000 ಕಾಂಡ ಸಾಧಾರಣ 2.5 ಲಕ್ಷ ಮಟ್ಟ ನಿಗಲ್ ಕಟ್ಟ ಕಂಚಿನ ಕಾಸು ಹೆಂಗೆ 10 ವರ್ಷನಾಗ ಹೆಂಗೆ ಪಿಂಚಣಿ ಕೊಡ್ಸಿ ಪೂರ್ತಿ ಕಾರ್ಪಸ್ ಅಮೌಂಟ್ ಕೊಡು ಪಿಂಚಣಿ ಕೊಡ್ಸಿ ಪೂರ ಅಮೌಂಟ್ ಕೊಡ್ಬಂಡು 8 ಲಕ್ಷ ಮಟ್ಟ ಅಂದಾಜು ನಿಗ್ಲಿಕ್ಕೆ ಕಾಸು ತೆತ್ತಂದ್ರೆ ಅವಕಾಶ ಉಂಟು ಆತ ಬೆನಿಫಿಟ್ ಉಂಟು ಅವಳ ಅಂದ್ರ ಸರ್ಕಾರದ ಯೋಜನೆ ನಿಕ್ಲು ಧೈರ್ಯವಾದ ನೆಟ್ಟು ಹೂಡಿಕೆ ಮತ್ತು ನೆತ್ತ ಲಾಭ ತೆತ್ತಂಡು ಬ್ಯಾಂಕ್ ಅಥವಾ ಪೋಸ್ಟ್ ಆಫೀಸ್ ಓಲ್ ನಿಕ್ಲು ಉಳಿತಾಯ ಖಾತೆಗಳು ಅಲ್ಪ ನಿಕ್ಲು ಮಾಡ್ಕೊಂಡು ಇದರಟ್ಟ ಪಿಂಚಣಿ ಯೋಜನೆ ನೆಟ್ಟದಲ್ಲ ಸಂಶಯ ಇರ್ತಾರೆ ಕೇನು ವೈದ್ಯನಾಥೇಶ್ವರ ಭಜನಾ ಮಂದಿರ ಈ ಮೂರು ಒಂದು ಕಾರ್ಯಕ್ರಮ ಒಂದು ವಿಶೇಷವಾದ ಒಂದು ಕಾರ್ಯಕ್ರಮ ಇನಿ ನಮ್ಮ ಪುರುಷೋತ್ತಮ ಅಂಚನ್ ಅವರ ನೇತೃತ್ವಡ್ ಅಂಚನೆ ಆರ್ನ ತಂಡ ಇಂಟ್ಯಾಕ್ದ ತಂಡಲ ಮಹಿಳಾ ತಂಡಲ ಪೂರ ಒಟ್ಟು ಸೇರಿದ ಒಂಜಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಜನಸಾಮಾನ್ಯರಿಗೆ ಇನಿ ಕೊಡ್ತೇವೆ ಇನಿ ಆರು ಎಂಕ್ಲೆಗೆ ಬಂದಿರಿ ಸೊಲ್ಮೇಲೆ ಸಂದಾಯರು ಇನಿ ಭಾರತೀಯ ವಿಕಾಸ ಟ್ರಸ್ಟ್ಗೆ ಇಂಟ್ಯಾಕ್ದ ಪರವಾದ ಹೃತ್ಪೂರ್ವಕವಾದ ಸೊನ್ಮಲೆ ಸಂದ ಒಂದಿಲ್ಲ ದಯಪಂಡ ಇಂಚಿನ ವಿಷಯ ಈ ಜನಗಳಿಗೆ ಇಂಚಿನ ಮಾಹಿತಿ ಕೊರಪುನ ಅಂಚಿನ ವಿಷಯ ನಿಜವಾದ ಏರಿಗಳ ಗೊತ್ತಿಜಿ ನಿಜವಾದ ಇಂಚಿನ ಮುಗುಲೊಟ್ಟಿಗೆ ಟ್ರಸ್ಟ್ ಒಟ್ಟಿಗೆ ಸೇರಿದು
ನಮ್ಮ ಇಂಚಿನ ಕಾರ್ಯಕ್ರಮ ಮಲ್ತಂಡ ಪ್ರತಿ ಎಂಜಿನ ಪೂರ ನಮ್ಮ ಸ್ಕೀಮ್ ಉಂಟು ಇದು ಏತು ಶೋಕ್ ಮಾಹಿತಿ ಕೊಡು ಎಂಗ್ಲಿಗೆ ಗೊತ್ತಿಜ್ಜಾನೆ ಎಂಗ್ಲಿಗೆ ಜೋದು ಇಂಟಕ್ದ ಒಂಜಿ ಪದಾಧಿಕಾರಿ ಅದು ಅಂಡ ಪೂರ ಮಾಹಿತಿ ಎಂಗ್ಲಿಗೆ ಗೊತ್ತಿಜ್ಜಿ ಕಟ್ಟಡ ಕಾರ್ಮಿಕರನ್ನ ಮಲ್ತೊಂದುಲ್ಲ ಅಸಂಘಟಿತ ಕಾರ್ಮಿಕರ ಮಲ್ತೊಂದುಲ್ಲ ಅಂಚೆ ಕೆಲವು ಇನ್ಶೂರೆನ್ಸ್ ಪೂರ ಪಂಡೇರು ₹16 ₹340 ಎಲ್ಲಿ ಒಂಜಿ ಕಾಸು ಒಂಜಿ ಮಸ್ತ್ ಜನಗಳಿಗೆ ಗೋಡಾಯಿನಂಚಿನ ವಿಷಯ ನೀ ತೆರಿಪಾದೇರು ಮುಗ್ಲಿಗೆ ನಾವು ಇಂಕಲ ಪೂರ ಪರವಾದ ಇಂಕಲ ಮುಂತ ಸಾರ್ವಜನಿಕರ ಪರವಾದ ಪುರುಷೋತ್ತಮನ ನೇತೃತ್ವ ನಡೆದಿದ್ದ ಕಾರ್ಯಕ್ರಮ ಯಶಸ್ವಿ ಅವಾರ್ಡ್ ಬೊಕ್ಕ ಈ ಕ್ಷೇತ್ರಡ್ ಈ ಮೇರ್ನ ಕ್ಷೇತ್ರಡ್ ಏರು ಪೂರ ಉಳ್ಳಿರ ಇನ್ನೇನು ಪೂರ ಯೂಸ್ ಮಾಡ್ತದ್ದು ಅಕ್ಲಿಗೆ ಎಂಜಿನ ಪೂರ ಪಡೆಯನ್ನು ಇನ್ನುಂಡು ನೆಕ್ಸ್ಟ್ ಮೇರೆಗೆ ಎಮ್ಮೆನ ತೂಟು ಮೇರೆಗೆ ಪಾತ್ರ ಒಂದು ಫೋನ್ ಮಾಡ್ತದ್ದು ಮೇರೆಗೆ ಇನಿ ಮಾತ್ರ ಹತ್ತು ನೆಕ್ಸ್ಟ್ ಮೇರೆ ಇದ್ರ ಬಗ್ಗೆ ಕಂಟಿನ್ಯೂ ಆದ ಕೆಲಸ ಮಲ್ಪೇರು ಬೊಕ್ಕ ಮೂಲ ಸೇರಿನ ಪೂರ ಇಲ್ಲ ಧನ್ಯವಾದ ಪನೊಂದು ಎನ್ನರಟ್ಟು ಪಾತ್ರ ಮುಗಿತು ಆರಾಧ್ಯ ದೇವರನ್ನ ಕಟ್ಟಿದಪ್ಪೆನ ಎಂಬುದೊಂದು ಈ ಮಂದಿರದ ನಿತ್ಯ ವಾರದ ಭಜನೆ ಕೀರ್ತನೆ ಸೇರಿದಂಥ ವೈದ್ಯನಾಥಂದು ಮದುವೆಯೊಂದು ಮಾಗಣದ ಸಂಬಂಧಪಟ್ಟ ಸೋಮನಾಥಂದು ಮದುವೆಯೊಂದು ಈ ಕಟ್ಟಡ ಕಾರ್ಮಿಕರನ್ನ ಒಂದು ಪಿಂಚಣಿ ಯೋಜನೆಗೆ ಇಲ್ಲಿ ನಮ್ಮ ಚಾಲನೆ ಕೊಡ್ತಾ ಇಂದು ನಮ್ಮ ಕ್ಷೇತ್ರದ ಜನಪ್ರಿಯ ಶಾಸಕರನ್ನ ಶ್ರೀ ಯು ಟಿ ಖಾದರ್ನ ಭಾರಿ ಒಂಜಿ ಮುಂದಾಲೋಚನೆ ಇಟ್ಟಾರೆ ಎಂಗ್ಳೆತ್ತದು ನಿಮ್ಮಲ್ತಾರೆ ಪ್ರತಿ ಒಂಜಿ ನೆಟ್ಲ ಅಂದು ಅಂಚನೆ ಈ ಯೋಜನೆ ಇಂಟಕದಾಗಲಿ ಈ ಕ್ಷೇತ್ರ 3,000 ಜನಕ್ಕೂ ಮಲ್ತಾರೆ ಭಾರಿ ಮಲ್ಲ ಹೆಮ್ಮೆದ ಸಂಗತಿ ದಕ್ಷಿಣ ಜಿಲ್ಲೆಡೆ ಒಂಜಿ ಹೈಯೆಸ್ಟ್ ತೋಜುಂಡು ಅಂಚ ನೆಕ್ಸ್ಟ್ ಬಿರ ಯಾನೆ ಮಲ್ಪೇರ ಮನ್ನಗ ಬಹುಶಃ ಯಾರು ಇಜ್ಜೇರಿ ಇದ್ದಿನ ಶಾಸಕರೆಲ್ಲ ಬೇಟುಗರು ಆರು ಒಂದು ದಯಮಂತ ಇರಲ್ಲ ಒಂದು ರಾಜಕೀಯ ಪಕ್ಷದ ಒಂದು ಗೆರೆ ಪೋರ್ಚಿ ಸರ್ಕಾರದ ಸವಲತ್ತನ್ನು ಈ ಮಾಹಿತಿ ಇದ್ದಾಗ ವಂಚನೆ ಆಗ್ತದೆ ಮಾತೆಲ್ಲ ಮಾಹಿತಿ ಇಜ್ಜಿ ಧ್ಯಾನ ಐತಿ ಮಾತ ಸಂಘ ಸಂಸ್ಥೆ ಇಡ್ಲೆ ಮಾತ ಬಿಡ್ಲಿ ಅಂಡ ಈ ಮಾಹಿತಿ ಇಂಕಲ ಇಚ್ಚಾಳು ಇಂಕಲ ಬರತೈತಿ ಇಂಕಲೊಂದು ಭಾರಿ ಅನುಭವ ಬನ್ನಿಯಾರೆ ನನ್ನ ಕಡಪಡ ಐಕ್ ಮಾಡೋದು ನೆಕ್ಕೆ ಅನ್ನ ಮುಂದುವರಿದು ದಯಮಣ್ಣ ಕೆಲವು ಜನ ದಯ ಮುಂದುವರಿದು ದೀಪಿಜೇರು ಬಂಡ ನೋಡಿ ಚಿಲ್ಲರೆ ಕಾಸು ಖರ್ಚುಂಡು ಅವು ಎನ್ನ ಕೈಗೆ ಹೋಗ್ಬಿಡೋದು ಏನು ದಯ ಮಲ್ಕೊಡು ದಯಮಾತ ಏನು ಮಾತಾನೆ ಪೋರ್ಚಿ ಜನಗಳಿಗೆ ಇತ್ತಂಜಿ ಅರ್ಥ ಆಪಣಂಚಿನ ಪಾಠ ದೇವರೇ ಕಲ್ಪದ್ರೆ ಕೊರೋನಾ ಅಂದು ಇನಿ ನಮ್ಮ ಉಲ್ಲನ ಏನು ಬಯ್ಯಡು ಉಲ್ಲೇನ ಬಂದ್ಬಿಡಂದು ಇತ್ತದ ಈ ಸಿಟುವೇಶನ್ ನಮಗೆ ದಾಲಾವು ಧೈರ್ಯಜ್ಜಿ ನಮ್ಮ ಮಂತನ ತುಂಬದ ಯೋಜನೆ ನಮ್ಮ ಈ ಭೂಮಿದ ಮಿತ್ತುಕೊಂಡು ಬಣ್ಣಗ ದಾಲ ಕಣಾಯಿಜ ಕೊನಾಗದಲ್ಲ ಕೊನೆ ಅಲ್ಲಜ್ಜಿ ಅಂಡ ಈ ಋಣವನ್ನು ಬಂದ ನಮ್ಮ ಮೆತ್ತುಂಡು ಅವು ನಮ್ಮದು ತಿತ್ತಿತ್ತಿನಾಗಲೇ ನಮ್ಮ ಹೆಲ್ಪ್ ಮಾಡ್ಕೊಡು ನಮ್ಮ ತಿತ್ತಿತ್ತಿನಾಗಲೇ ನಮ್ಮ ಸಹಾಯ ನಮ್ಮ ಈ ದೇ ಉದ್ದೇಶನು ನಮ್ಮ ಬದಲು ನಮ್ಮ ಬೊಕ್ಕರಿಗೆ ಆಗಿದಾಗಿ ಮತ್ತು ಬೇಗದ ಇಂದು ಈ ತಾರತಮ್ಯ ನಮ್ಮ ಪೆರಬಲ್ಲಿ ನಮ್ಮ ಆಯ್ನಾಥ್ ಎನ್ನ ಉದ್ದೇಶ ಅಂಚ ನಮ್ಮ ಏರಿಯಾಗೆ ಆಸಕ್ತರಿಗೆ ನಮ್ಮ ತೀರ್ನಾಥ ನಮ್ಮ ಕೈಟಾಕಲಿಗೆ ಸಹಾಯ ಮಲ್ಪುಗ ಅಂಚಿನ ಈ ಯೋಜನೆಗೆ ಭಾರತೀಯ ವಿಕಾಸ ಟ್ರಸ್ಟ್ ಮಣಿಪಾಲ ಮುಗುಲು ಎಂಗ್ರೆಗೆ ಸಹಕಾರ ಕೊರಿಯರು ಅಕ್ಲೆಗೆ ನಾನು ವೈದ್ಯನಾಥೇಶ್ವರ ದೇವರನ್ನ ನಟ್ಟೊಂದಲ್ಲೇ ನನ್ನಾತ್ ಮುಗುಲೆಗೆ ಜನಸಾಮಾನ್ಯರಿಗೆ ಮಾಹಿತಿ ಕೊರದು ಈ ಮಾಹಿತಿದ ಪ್ರಯೋಜನ ಪಡೆಪುಣಂಚಿನ ಶಕ್ತಿ ಅಕಲೆಗೆ ಈ ವೈದ್ಯನಾಥೇಶ್ವರಿ ಕೊರಡು ದಯ ವೈದ್ಯವಣ್ಣ ಮರ್ದು ಕೊರ್ಪುನಾರು ನಾಥೇಶ್ವರ ಬಣ್ಣ ಈಶ್ವರಿ ಅವ್ರು ಅಡ್ಡಲು ಅಡ್ಡುಂಡು ಅಂಚಾತೆ ಆರು ಈ ಶಕ್ತಿ ಮುಗಲಿಗೆ ನನ್ನಾತು ಕೊರಟು ಜನಸಾಮಾನ್ಯರಿಗೆ ನನ್ನಾತು ಪ್ರಯೋಜನ ಆಡು ಈ ಕೊರನಂಚಿನ ಮಾಹಿತಿ ನಿಕ್ಕಲು ಎಂಗಲ್ನ ವೈದ್ಯನಾಥೇಶ್ವರ ಒತ್ತು ಕಟ್ಟಡದ ಸರಸ್ವತಿ ಭವನ ಸಂಸ್ಕೃತ ಭವನೋಡು ಬುರ್ದು ಬೋರ್ಚಿ ನೇತ ನೆನಪು ನಿಕ್ಕಲು ಪತ್ತೊಂದು ಬೋಲೆ ನಿಕ್ಕಲು ಬರಿತ ಇಲ್ಲದಾಗಲೇ ನೇತ ಯೋಜನೆದ ಅರಿವು ಮೂಡಿಸಲೆ ಅಂಚನೆ ಅಕಲು ಮಂತನ ಅಂಚಿನ ಒಂದು ₹16 ಕಟ್ಟದ ಎಂಗ್ಲೆ ನನ್ನದಾಯ ಬೋರ್ಡು ಅಂಚಿನ ನಿರ್ಲಕ್ಷ್ಯ ನಿಕ್ಕಲು ಜೊತೆ ನೋಡ್ಚಿ ಆ ₹16 ಲಕ್ಷ ಹಾಪುನಿ ನೇನು ನಿಕ್ಕಲು ನನ್ನಾತು ದುಂಬು ಕೊನೋಲೆ ಬಣ್ಣಂದು ನಿಕ್ಕಲೆ ಬತ್ತನಕ್ಲೆ ಮಾತೇ ರೇಕ್ಲ ಯಾನೆ ವೈದ್ಯನಾಥೇಶ್ವರ ಸೇವಾ ಸಮಿತಿದ ಪರವಾತಿಲ್ಲ ಅಂಚನೆ ಯಾನೆ ಅಖಿಲ ಭಾರತ ಕಾಂಗ್ರೆಸ್ ಪಕ್ಷದ ಪರವಾತಿಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆನಿ ಸಂದ ಒಂದಿಲ್ಲ ಜೈ ಜೈ ಭಾರತ್ ಮಾತೆ.
ನಮ್ಮ ಈ ಕಟ್ಟಡ ಕಾರ್ಮಿಕರ ನೋಂದಾವಣೆ ಕಾರ್ಯಕ್ರಮಕ್ಕೆ ಬೈದಿನಂಚಿನ ಎಂಗಿನ ಉಳ್ಳಾಲ ಬ್ಲಾಕ್ದ ಕಾಂಗ್ರೆಸ್ ಪಕ್ಷದ ಅಧ್ಯಕ್ಷರಾಗಿನಂಚಿನ ಸಂತೋಷ್ ಕುಮಾರ್ ಶೆಟ್ಟಿ ಅಸಗಲಿ ಮೇರೆಗೆ ಶ್ರೀ ವೈದ್ಯನಾಥೇಶ್ವರ ಸೇವಾ ಸಮಿತಿಯ ಪರವಾದ ಒಕ್ಕ ಈ ಪಲಾವ್ ಅನವೇ ಏರ್ಮಾದ ಬೈದರೆ ಅಕ್ಕಲ ಮಿತ್ರ ಪರವಾದ ಅವರಿಗೆ ತುಂಬ ಹೃದಯದ ಸ್ವಾಗತ ಕೋರೊಂದಿಲ್ಲ ಅಂಚನೆ ಅರೆಟ್ಟಿಗೆ ಪಿರರಿ ವೈದ್ಯರು ಶ್ರೀನಿವಾಸ್ ಶೆಟ್ಟಿ ಅಜಯ್ಗೊಲಿ ಶ್ರೀ ಅಯ್ಯಪ್ಪ ಸ್ವಾಮಿ ಭಜನೆ ಮಂದಿರ ಅಸೈಗೊಲಿ ಮುಕ್ತ ಅಧ್ಯಕ್ಷರು ಅರೆಗ್ಲ ಯಾನೆ ಈ ವೈದ್ಯನಾಥೇಶ್ವರ ಸೇವಾ ಸಮಿತಿ ಪರವಾದಿ ಉಡಲ್ದಿಂಜಿ ಮಾಡಿಸಿ ಸ್ವಾಗತ ಕೋರೊಂದಿಲ್ಲ ಅಂಚನೆ ಕೋನಾಜ ಗ್ರಾಮ ಪಂಚಾಯತ್ ಸದಸ್ಯರಾಗಿನ ಸಿದ್ಧಾರ್ಥ ಶೆಟ್ಟಿ ವೈದ್ಯರು ಅರೆಗ್ಲ ಯಾನೆ ಈ ಕಮಿಟಿದ ಪರವಾದ ತುಂಬ ಹೃದಯ ಸ್ವಾಗತ ಮಾಡ್ತಂದಿಲ್ಲ ಅಂಚನೆ ನೆಟ್ಟಿ ಭಾರತೀಯ ವಿಕಾಸ ಟ್ರಸ್ಟ್ ಮಣಿಪಾಲ ಮುಕುಲ್ಲ ಕೈ ಜೋಡಿಸ ಒಂದರು ಅಕ್ಕಲಿಗ್ಲ ಯಾನೆ ಈ ಸಮಿತಿಯ ಪರವಾದ ತುಂಬ ಹೃದಯದ ಸ್ವಾಗತ ಕೋರೊಂದಿಲ್ಲ ಅಂಚನೆ ನನ್ನ ತುಂಬಗೂ ಈ ಯೋಜನೆದ ಸರ್ಕಾರದ ಯೋಜನೆದ ಎಂಗಲ್ನ ಕ್ಷೇತ್ರದ ಶಾಸಕರನ್ನ ಯೂಟಿ ಖಾದರ್ನ ಶಿಫಾರಸುಡು ಎಂಗಲಿ నేను ಅವಲವಲು ಮಲ್ತೊಂದಿಲ್ಲ ಅಂಚನೆ ಐತ ಒಂಜಿ ದಂಡ ಇನಿ ವೈದ್ಯನಾಥೇಶ್ವರ ಭಜನೆ ಮಂದಿರದ ಒತ್ತು ಕಟ್ಟಡ ಸರಸ್ವತಿ ಸಂಸ್ಕೃತ ಭವನ ಮಲ್ತೊಂದಿಲ್ಲ ಅಂಚನೆ ನೆಕ್ ಮಾತ್ರ ಎಂಗಳಿಗೆ ಸಹಕಾರ ಕೊರನಕಲೆಗ್ಲ ಯಾನೆ ನೆಟ್ ಬೈದಿನ ಭಾಗವಹಿಸಿದ ಅಧಿಕಾರಿ ನಕಲೆಗ್ಲ ಮಾತ್ರೆಗ್ಲ ಯಾನೆ ಧನ್ಯವಾದ ಸ್ವಾಗತ ಮಾಡ್ತಂದು ನನ್ನ ದುಂಬುಗಳ ಅಂಚನೆ ಅಡ್ಡ ಬೇಲೆಗಕ್ಲ ಮಾತನ್ನ ಸಹಕಾರ ತಿಕ್ಕಿಂದು ಕೇಳೋದಿಲ್ಲ ವೈದ್ಯನಾಥ ಭಜನಾ ಮಂಡಳಿ ಬೊಕ್ಕ ಸೇವಾ ಸಮಿತಿದ ಜಂಟಿ ಆಶಯ ನಮ್ಮ ಪುರುಷೋತ್ತಮ ಅಂಚನ್ಯತ ಅಧ್ಯಕ್ಷರಾದ ಆರ್ನವನಿಂದ ಮುತುವರ್ಜಿಡು ಅಂಚನೆ ನಮ್ಮ ಈ ಕ್ಷೇತ್ರದ ಶಾಸಕರಾಯನ ಯೂಟಿ ಖಾದರ್ನ ಒಂಜಿ ಸೂಚನೆ ಪ್ರಕಾರ ಅಂಚೆ ಮಾತ್ರ ನಮ್ಮ ಇಂಟಕ್ ಅಂಚ ನಮ್ಮ ಬ್ಲಾಕ್ ಕಾಂಗ್ರೆಸ್ ಅಂಚನೆ ಗ್ರಾಮ ಸಮಿತಿ ಮಾತ್ರ ಸೇರಿದು ಈ ಒಂಜಿ ನನಗೆ ಒಂಜಿ ಸಹಾಯ ಹಸ್ತನ ಕೊಡ್ತೇವೆ ಇಂಥ ಈ ಒಂಜಿ ಕಾರ್ಮಿಕದ ಒಂಜಿ ಈ ನೋಂದಣಿ ಅನ್ಪಣ ಈ ಮಾತನ್ನ ಮಾತ್ರ ನಮ್ಮ ಗಣ್ಯರೇ ಅಂಚನೆ ನಮ್ಮ ಬತ್ತನಂಚಿನ ಮಾತ ಫಲಾನುಭವಿ ಕಾರ್ಮಿಕದ ಮಗಲೇ ಬಂಧುಲೆ ನಮ್ಮ ಈ ಒಂಜಿ ನೆಟ್ ಕಾರ್ಮಿಕಂದು ಭಾರಿ ಒಂಜಿ ನಮ್ಮ ಇಡೀ ದೇಶದ ಒಂಜಿ ನಮ್ಮ ಅಭಿವೃದ್ಧಿದ ಮಲ್ಲ ಪಾಲು ಪಂಡ ಅವು ಕಾರ್ಮಿಕ ಒಂಜಿ ಘಟಕ ಆ ಕಾರ್ಮಿಕ ಎತ್ತಿನ ಹಿಡಿದಾದ ನಮ್ಮ ಒವುಲ ವಾ ಒಂಜಿ ನೆಟ್ಲ ವಾ ಪ್ರತಿ ಒಂಜಿ ಕೆಲಸಗಳ ಕಾರ್ಮಿಕರನ್ನ ಒಂಜಿ ಶಕ್ತಿ ಇಜ್ಜಿನ ಸಾಧ್ಯ ಇಜ್ಜಿ ಅಂಚೆನೆ ನಮ್ಮ ಈ ಒಂದು ಸಂದರ್ಭಡು ಈ ಕಾರ್ಮಿಕ ನೆಟ್ ನಮ್ಮ ಒಂಜಿ ಇಲಾಖೆಡು ಸುಮಾರು ಒಂಜಿ 7,000 ಕೋಟಿಡ್ಲ ಮಿತ್ತದ ಒಂಜಿ ನೆಟ್ ಅನುದಾನ ಉಂಡು ಅವು ನಮ್ಗೆ ಪ್ರತಿ ಒಂಜಿ ಜನಕಲ್ನ ಒಂಜಿ ಕಾರ್ಮಿಕರಿಗೆ ಅವು ತಿಕ್ಕೊರೋ ದಿಷ್ಟಿಡು ಈ ಒಂಜಿ ನಮ್ಮ ಈ ಕ್ಷೇತ್ರದ ಶಾಸಕರ ವಿಟಿಕಾದರು ಬೊಕ್ಕ ನಮ್ಮ ಮಾತ ಒಂಜಿ ಬ್ಲಾಕ್ ಕಾಂಗ್ರೆಸ್ ಅವಾರ್ಡು ನಮ್ಮ ಓಟಕಾರಿ ಒಂಜಿ ಗ್ರಾಮ ಸಮಿತಿ ಅವಾರ್ಡು ಬೊಕ್ಕ ಮುಲ್ಪದ ನಮ್ಮ ಇಂಟಕ್ ಬೊಕ್ಕ ಮಾತ ನಮ್ಮ ಒಂಜಿ ಸಾರ್ವಜನಿಕ ಬಂಧುಗಳು ನಮ್ಗೆ ಸಹಾಯ ಕೊಡ್ತೇವೆ ಸಹಾಯ ಬಂಡ ಒಂದು ಕಾರ್ಮಿಕರನ್ನ ಒಂಜಿ ಕಷ್ಟಡಿತ್ತಿನ ಸಂದರ್ಭ ಹಾಕ್ಲಿಕ್ಕೆ ಅನುಕೂಲ ಆವಡು ಇಟ್ಟು ಭಾರಿ ಸುಮಾರು ಅನುಕೂಲತೆಲ್ಲ ಉಂಡು ಈ ಕಾರ್ಮಿಕದ ಈ ಒಂಜಿ ನೆಟ್ ಒಂಜಿ ಜೋಕ್ಲಿಗೆ ಮದುವೆ ಆನಾಗ ಒಂಜಿ ಲಕ್ಷ ದುಡ್ಡು ಕೊರ್ಪಣ ವ್ಯವಸ್ಥೆ ಎಲ್ಲ ಉಂಡು ವೈಟ್ ಈ ನೆಟ್ ಒಂಜಿ ಫ್ಯಾಮಿಲಿ ಡಾಪ್ನ ಆನ್ ಜೋಕ್ಲಿಗೆ ಕೊರ್ಪಣ 50,000 ಕೊರ್ಪಣ ಉಂಡು ಪಕ್ಕ ನಮ್ಮ ದಾಲ ನೆಟ್ ಇನ್ಸೂರೆನ್ಸ್ ಒಂಜಿ 5 ಲಕ್ಷ ಒಂಜಿ ಹೆಚ್ಚು ಕಮ್ಮಿ ಆನ್ಲ ಒಂಜಿ ಫ್ಯಾಮಿಲಿಗೆ ತೀರ್ದು ಮೀನು ಪೋಂಡ ಕಾರ್ಮಿಕರು ಪೋಂಡ ಒಂಜಿ 5 ಲಕ್ಷ ಮಟ್ಟದ ಒಂಜಿ ಇನ್ಸೂರೆನ್ಸ್ ಪಾಲಿಸಿಲ ತಿಕ್ಕುಂಡು ಒಂದು ಮಾತ ಅನುಕೂಲ ಉಂಡು ನೇನು ಆನಂದು ಜನಕ್ಕೆ ಓಡಲು ತಿಕ್ಕದಿಜಿ ನಮ್ಮ ಐಕ್ಯ ಬೋರ್ಡ್ ನಮ್ಮ ಇತ್ತೆ ಪ್ರತಿ ಒಂಜಿ ಗ್ರಾಮಗಳ ಪೋದು ನಮ್ಮ ಪ್ರತಿ ಒಂಜಿ ಸಂಸ್ಥೆಲ್ಲ ನಮ್ಮ ಒಂಜಿ ಕಾಂಗ್ರೆಸ್ ಪಕ್ಷ ಈ ನೆಟ್ ಒಂಜಿ ಇಟಿಗಾದಾರ ನೆಟ್ ನಮ್ಮ ಪೋದು ಪ್ರತಿ ಒಂಜಿ ತಿಕ್ಕಡ್ಲ ನಮ್ಮ ನೇನು ನೋಂದಾವಣೆ ಕಾರ್ಯಕ್ರಮ ಮಂತೊಂದು ಅಂಚೆನೆ ಇಂಥ ದಿನಟ್ಟು ನಮ್ಮ ಈ ಭಜನಾ ಮಂಡಳಿ ಭಜನಾ ಮಂಡಳಿ ಗ್ರಾಮ ಸಮಿತಿ ಒಂಜಿ ಆಕಲಿಗೆ ಒಂಜಿ ಆಕಲ ಸಾಕಾರದ ನೆಟ್ ನಮ್ಮ ಈ ಒಂಜಿ ನೇನು ಕಾರ್ಯಕ್ರಮ ಮಾಡಿದ್ದ ಮಿತ್ತುಗಳ ಅಂಚೆನೆ ನಮ್ಮ ಈ ಕಷ್ಟದ ಮಕ್ಕಳಿಗೆ ನಮ್ಮ ಕಾಂಗ್ರೆಸ್ ಪಕ್ಷ ನಮ್ಮ ಈ ಒಂಜಿ ಕೊರೋನಾ ಸಂದರ್ಭ ನಾವು ಎಂಚಿನ ಇತ್ತಿನಲ್ಲ ಕಷ್ಟದ ಇತ್ತಿನಲ್ಲಿ ಏರೆಗೆ ಹಾಕಲ್ಲ ನಮ್ಗೆ ಒಂಜಿ ಫೋನ್ ಬರ್ತನೆ ನಮ್ಮ ಪ್ರತಿ ಒಂಜಿ ಯೂಟಿಗೆ ಒಂಜಿ ಆತನು
ಹೆಲ್ಪ್ ಲೈನ್ ಬ್ಲಾಕ್ ಕಾಂಗ್ರೆಸ್ ಆತನು ಪ್ರತಿ ಗ್ರಾಮ ಸಮಿತಿಲಿ ಒಂದು ಸಮಿತಿ ಮಂತೊಂದು ಹೋಗ್ತಾ ಐಲ್ಲ ಮಂತದ ಆಯ್ಕೆ ಅಕಲೆ ಎಂಚೆ ಬೇರೆ ಕಷ್ಟ ಬರ್ತನೆ ಒಂದು ಬೆಡ್ ಬೋರ್ಡ್ನ ವ್ಯವಸ್ಥೆ ಇತ್ತನ ಆಗಲೇ ವೆಂಟಿಲೇಷನ್ ನುಗ್ತಿನ ಮಾತು ಹೂ ಆಯ್ಕೆ ಇತ್ತನಲ್ಲ ಎಂಕ್ಲಾಗಿ ವ್ಯವಸ್ಥೆ ಮಂತೊಂದಿಲ್ಲ ಮಾತೆಲ್ಲ ಅಂಚೆನೆ ನಮ್ಮ ಕತ್ತಡಿತಿನ ಕಾರ್ಮಿಕರು ಸತ್ತ ಈ ಒಂದು ಸಂದರ್ಭ ನಮ್ಮ ಈ ಒಂದು ಕಾರ್ಯಕ್ರಮ ಮಂತದ ಮಿತ್ತಿಗೆ ನೆಟ್ಟು ಹೆಂಚಿನ ಸೌಕರ್ಯ ಉಂಡು ಐನ ಮಾತು ನಮ್ಮ ಐನ ನೊಂದಾನೆ ಮಂತಾಗಲಿ ತಿಕ್ಕುನ ಕೆಲಸ ಖಂಡಿತವಾದ ನಂಗೆ ಮಾತೇನ ಒಂಜಿ ಒಗ್ಗಟ್ಟು ಒಂಜಿ ಮಾತ ಒಂಜಿ ನಂಗೆ ಮಾತ ಕಾಂಗ್ರೆಸ್ ಪಕ್ಷದ ಘಟಕ ಸೇರಿದ ಇನ್ನೇನು ಎಂಗೆ ಜೈದ ಮಿತ್ತುಗಳ ನಮ್ಮ ಈ ಸಂದರ್ಭ ನಿಖಿಲೊಟ್ಟಿಗೆ ಎಂಗೆ ಉಳ್ಳಾಪನೊಂದು ರಡ್ಡೆ ಪಾತೆರನ್ನು ಉಂಟವೆ.